ನಮಸ್ಕಾರ ಮಾತೆರೆಗ್ಲ ಇನ್ನು ಈ ಥರ್ಸ್ಡೇ ವೀಕೆಂಡ್ ನಮಕ್ ಅಂಚನೆ ನಮಕ್ ಒಂಜಿ ಬರ್ಡೇ ಪಾರ್ಟಿ ಉಂಡು ನಮ್ಮ ಶೌರ್ಯನ 7th ಬರ್ಡೇ ಬೊಕ್ಕದ ಮೂಡಿರೆ ಅಂಚ ಶೌರ್ಯನ ಶೌರ್ಯನ 7th ಮೇರೆ ಪಾತ್ರ ಬಿಟ್ಬಿಚ್ಚಿರ ಶೌರ್ಯನ 7th ಬರ್ತ್ಡೇ ಪೂಲ್ ಬಂಡ ಪೂಲ್ ಪಾರ್ಟಿ ಅಂಚ ಪೂರ ರೆಡಿ ಆದ್ ಪೋಂದುಲ್ಲ ಅಂಚೆ ನಮ್ಮ ಫ್ರೆಂಡ್ಸ್ ಪೂರ ಒಟ್ಟದು ನಮ್ಮ ಪೂರ ರೆಗ್ಲ ಪಂಡಿತ ನಮ್ಮ ಫ್ರೆಂಡ್ಸ್ ಎಂಕಲ್ನದಲ್ಲ ಸೆಲೆಬ್ರೇಷನ್ ಇತ್ತಂಡ ಅತ್ತಂಡ ಗ್ರೂಪ್ ದಾಕ್ಲ ಏರ್ನಾಡಲ್ಲ ಬೇತೆ ಸೆಲೆಬ್ರೇಷನ್ ಇತ್ತಂಡ ಲೇನ ಮಲ್ಪುನ್ ಪಂಡ ನಮ್ಮ ಗಿಫ್ಟ್ನ ಒಟ್ಟದು ಕೊರ್ಪಿನಿ ಒಂಜ ಗೋಲ್ಡ್ ಕಾಯಿನ್ ಇಜ್ಜಿಂದ ಗಿಫ್ಟ್ ಕಾರ್ಡ್ ಅಂಚೆನೆ ನಮ್ಮ ಒಟ್ಟದ ಶೌರ್ಯ ಗಿಫ್ಟ್ ಕೊರೊಂದುಲ್ಲ ಪಂಡ ಫ್ರೆಂಡ್ಸ್ ಪೂರ ಒಟ್ಟದ ಈ ಸಲ ಒಂತ ಚೇಂಜ್ ಪಡೊಂದು ಎಂಕಲ ಕ್ರಾಫ್ಟ್ ಟೈಪ್ ಮಲ್ಪದ ದಯಪಂಡ ಯೂಶುವಲಿ ಎಂಕಲ್ ದಾದ ಮನ್ಪುನ್ ಪಂಡ ಫ್ರೆಶ್ ಫ್ಲವರ್ ಪೂರ ಪಾಡ್ಪದು ದಾದ ಕೊರ್ಪ ನಾವೆಂದು ಇದು ಪ್ರೆಸೆಂಟ್ ಮಲ್ಪುನು ಅಂಚನೆ ಈ ಸಲ ದಾದ ಅನ್ಪಂಡ ರಡ್ಡು ದಿನಡ್ ದುಂಬ ಯಾನ್ ಏನೊಂದಿತ್ತದ ಎಂಚ ಪ್ರೆಸೆಂಟ್ ಮಲ್ತ್ ಕೊರ್ಪಿನಿ ಇಂದ ಅಂಚ ಇನ್ಸ್ಟೆಡ್ ತೂನಾಗ ಒಂಜಿ ಹಾಬಿ ಸ್ಟುಡಿಯೋ ಪಂದ್ ಒಂಜಿ ಪೇತ್ ತಿಕ್ಕಣೆಂಗ ಇಷ್ಟಾಂಡ ಮಸ್ತ್ ಕಲರ್ಫುಲ್ ಇತ್ತು ಅಂಚಾರಡ ನಮ್ಮ ಒಂಜಿ ಬಜೆಟ್ ಕೊಡ್ತು ಖಾಲಿ ಪ್ರೆಸೆಂಟ್ ಮಲ್ಪರೆ ಮಾತ್ರ ಅಂದ್ ಪಂಡದ ಮಲ್ಪಾಯಿನಿ ಶೋಕ್ ಆತಂಡ ಶೌರ್ಯನ ಒಂಜಿ ಕೆಲವು ರಡ್ಡು ಮುಜಿ ಫೋಟೋಸ್ ಪಾಡ್ದಿರ್ಬೇಕ ಹ್ಯಾಪಿ ಬರ್ಡೇ ಬರತ್ತಿರ್ಬೇಕ ಆಯ್ನ ಇನ್ನಿತ ಬರ್ಡೇ ಥೀಮ್ ಉಪ್ಪುನು ಡೈನೋಸರ್ ಅಂಚ ಅವು ಪಾಡ್ದಿಂಚ ಶೋಕ್ ಮಲ್ತ್ ಕೊಡ್ತಿರ್ಬೇಕ ಉಂಡೈತೆ ಅಂಚೆನೆ ಇಂದುಲ ಅದನ್ನ ಥ್ರೆಡ್ಡ್ ಪೋರ ಅಂಚೆನೆ ಬೊಕ್ಕ ಬೆಸ್ಟ್ ವಿಶಸ್ ಫ್ರಮ್ ಪಂಡ ಈತ್ ಜನ ನಮ್ಮ ಒಟ್ಟಾದ ಶೌರ್ಯಗ ಗಿಫ್ಟ್ ಮಲ್ತೊಂದುಲ್ಲ ಅಂಚ ಅಂಚೆನೆ ಬೊಕ್ಕ ಗಿಫ್ಟ್ ಕಾರ್ಡ್ಲ ಉಂಡು ಅವನ್ ದಿಯೋಡ್ ನನ್ನ ಆತೆ ಅಂಚ ಈತ್ ಪೂರ ಸೆಟಪ್ ಇಂದು ಜೋಕಲಗಾಯಿಗೆ ತಿಕ್ಕಣ ಅಂತ ಒಂದೇ ನಿಮಿಷದ ಹಾಳಾಗ ಅಂಚ ಅಂಚೆನೆ ಅಂಚೆನೆ ಇಂದು ಪೇಜ್ ಊಡ್ದರ್ನ ಏರೆಗ್ ಪೂರ ಏನ ಏರೆಗ್ ಪೂರ ಆರ್ಡರ್ ಮಲ್ಪರಂಡು ಯಾನ್ ಮೆನ್ಷನ್ ಮಲ್ತಿತ್ವ ಪಂಡ ಪುದರ್ಲ ಪಾಡ್ದಿತ್ವ ಇದು ಮಮ್ಮ ಕೊಡ್ತೀನಿ ಆಂಟಿ ಮಮ್ಮ ಕೊಡ್ತೀನಿ ಅಂಚ ಇನ್ನೊಂದು ಜೇಂಕ್ ಕಡಪದ್ಯರಿ ಗಿಫ್ಟ್ ಥ್ಯಾಂಕ್ ಯು ಅವ್ರಿಗೆ ಮಸ್ತ್ ಅರ್ನ ಪುದರ್ ಸುಷ್ಮಾ ಬಂದ ಅಂಚನೆ ಒಂಜಿ ಕ್ಯೂಟ್ ನೋಟ್ ಉಂಡು ಥ್ಯಾಂಕ್ ಯು ಬೊಕ್ಕ ಬರೆತೆರ ಅಂಚನೆ ಆರ್ ಬಾರೇನ್ ಬತ್ತಿ ಬೊಕ್ಕ ನಮ್ಮ ಆರ್ಡರ್ ಫಸ್ಟ್ ಆರ್ಡರ್ ಸೊ ನೋಟ್ ಬರೆತೆರ್ ನಮಕ್ ಅರೆ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ವಾವ್ ಶೋಕ್ ಉಂಟಾಯ್ ತುಲೆ ವೆರಿ ನೈಸ್ ಒಂಜಿ ಏನ ಕ್ರೋಶೆ ದಾದನ ಒಂಜಿ ಆರ್ಟ್ ವರ್ಕ್ ಲಕಲ್ಲ ಸೆಂಡ್ ಮಾಡ್ತೀರ ಥ್ಯಾಂಕ್ ಯು ಸೋ ಮಚ್ ಸುಷ್ಮಾ ದ ಹಾಬಿ ಸ್ಟುಡಿಯೋ ಬೇಲೆ ಮಲ್ಪ ಅವನು ಮೊಕ್ಕಲು ತೂಲೆ ಅಂದ ಆಮ್ಲೆಟ್ ಟೀಮ್ ಬಂದಲೆ ಪಟಕೆ ಪುಗಿ ಯಾನ್ ವೆಜ್ ಸ್ಪ್ರಿಂಗ್ ರೋಲ್ ಥ್ಯಾಂಕ್ ಯು ಪನೀರ್ ಪನೀರ್ ಪಾಡ್ಲು ಏನಾ ಒಂದು ಚಿಕನ್ ಚಿಲ್ಲಿ ಎಂದು ಲಾಲಿಪಾಪ್ ಅದೇ ಮೇರ್ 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 ಅರ್ರ ವೀಡಿಯೋಗೆ ಪರವಲ್ಲಿಗೆ
the cake cutting, I request Shaurya to give a small. He said that he has something to say. He has something to say. Yeah, but he'll have to come here. You told me that. ನಮಸ್ಕಾರ. ಇನಿ ನನ್ನ 7th birthday. Thank you all for coming to my birthday party. Enjoy the pool. Happy birthday to you. Happy birthday, dear Shaurya. Happy birthday to you. Happy birthday, la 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 la. Happy birthday, la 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 la. Happy birthday, la la. We wish you happy birthday. Group photo, come. Shield ready undu. Joke illa. Cheers! Happy birthday, Shaurya! First one, trial one. Pura set என்ன பொடேஜ் வரடு ಇಂದು ನಿಖಿಲ್ನ ಡಾನ್ಸ್ ಪ್ರಾಕ್ಟೀಸ್ ಟು ದ ಮುರಾಣಿದ ಸಾಯಿ ಇಡ್ಲಿ ಎಂತದು ವೆಜ್ ಪುಲಾವಾ ಮಟನ್ ಹೌದದೇ ಏನ ಚಿಕನ್ ಗೀ ರೋಸ್ಟ್ ಥ್ಯಾಂಕ್ ಯು ಹಾಯ್ ಏ ನಿಖಿಲ್ನದೋದಯ್ಯ ನಡ್ಜಂತದ ದಾವು ಒಂದಿತ್ತೀನಿ ಏ ಬೋಡ್ಸಿ ರಾಜ ಮೀ ಒಂದಿಲ್ಲೇರು ಅಲ್ಲೇ ಮೋಯೆ ಮೋಯೆ ಎಟ್ಟೆ ಇನ್ ದ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ हो गया
go, pole. Pratiksha first. Shamu second. Oh guys, yes, good job. Soni baby, pole. Slowly. Pole. Hey Maka. Shobhanti. Kai pattere ji Shobhanti. Aw mittadilla cup korle reg. Ee onji helper dade. Aishu, okay. Aishu, Soni, okay. 1, 2, 3, go. Kaipira. Mellaya. Shamu. Aw saridilla anna Shamu glass saridilla. Hey, edde competition. Shamu. Pratiksha. Okay. 2, 3. Okay, Shamu is the winner chicken dinner. ನೀರ್ದೋಲೆ ಇತ್ತಿನಾಗ್ಲು ಮಾತ್ರ ದಿವ್ಯಣ್ಣ ಓದಿ ದಿವ್ಯಣ್ಣ ಕಪ್ಪು ಕಲೆಕ್ಟ್ ಮಾಡ್ಬಿಡಿ ಜಾಸ್ತಿ ಕಲೆಕ್ಟ್ ಮಾಡ್ತಾರ ಜಾಸ್ತಿ ಕಪ್ಪು ಕಲೆಕ್ಟ್ ಮಾಡ್ತದ ಬತ್ತಿನ ಕಲ್ಲ ವಿನ್ನರ್ ಫಸ್ಟ್ ವಿನ್ನರ್ ಮಿಸ್ಟರ್ ಸುನಿಲ್ ಬಂಗೇರ ಸೆಕೆಂಡ್ ವಿನ್ನರ್ ಲೇಡಿ ಪ್ರತೀಕ್ಷಾ ನವೀನ್ ಶೆಟ್ಟಿ ಫೋನಾಗ ನೆನಪುಡು ಮೊಬೈಲ್ ಯಾ ತೂಲೆ ಅಂಚೆ ತೂಲೆ ಕಿಶನ್ ಅನ್ನ ಕಲ್ಕಲೆ ಇರ್ಲಕ್ಕಲೆ ಪ್ರವೀಣ್ ಅನ್ನ ಬಲ್ಲೆ ಒಂಜಿ ಬಲ್ಲೆ ಲಿಕ್ಕಿ ಇಂದು ರಾಂಗ್ ಡೀರೆ ಕೊಡ್ತೋಡು ಕ್ಲಾಪ್ on. Like the past, nigga, down.